Ini man ka? Hello guys, welcome back to our channel AK Moto Vlogs. ಮಾತಿರಲ್ಲ ಮೋಕೆಡ್ ಎತ್ಕೊಂಡು ಒಂದಿಲ್ಲ ಎಂಕಲ ಚಾನಲ್ ದಾದ ಸ್ಪೆಷಲ್ ಪಂಡ ಬೈಕ್ ರಿಲೇಟೆಡ್ ವಿಡಿಯೋಸ್ ಅಂಚನೆ ಟ್ರಾವೆಲ್ ರಿಲೇಟೆಡ್ ವಿಡಿಯೋಸ್ ಒಂದೇ ಎನ್ನ ಫಸ್ಟ್ ಮೋಟೋ ವ್ಲಾಗ್ ಮಾತಿರಲ್ಲ ಎಂಗ್ಲ ಚಾನಲ್ಗೆ ಸ್ವಾಗತ. ಮಾತಿರಲ್ಲ ಮರೆಪಂದೆ ಸಬ್ಸ್ಕ್ರೈಬ್ ಮಾಡ್ಪುಲೆ ಅಂಚನೆ ಬೆಲ್ ಐಕಾನ್ ಪ್ರೆಸ್ ಮಾಡ್ಪುಲೆ ಒಂದೇ ಎನ್ನ ಫಸ್ಟ್ ಮೋಟೋ ವ್ಲಾಗ್. ಸೊ ರೈಡ್ ಚೂರು ಭಂಗ ಆವು ಪಂಡ ಕ್ಯಾಮರಾದ ಬಗ್ಗೆ ಹ್ಯಾಂಡ್ಲಿಂಗ್ ಐತ ಬಗ್ಗೆ ಪೂರ ಎಂಗ್ಲಿಗೆ ಗೊತ್ತಿತ್ತು ಜಾಸ್ತಿ. ಇನಿ ನಮ್ಮ ಓಡೆ ಪೋಂದುಲ್ಲ ಪಂಡ ಒಂದೇನ ಫಸ್ಟ್ ವ್ಲಾಗ್ ನಮ್ಮ ಕೇರಳ ಪೋಂದುಲ್ಲ. ಕೇರಳಡು ಓಲ್ ಪಂಡ ಮಧೂರ್ ಟೆಂಪಲ್ ಪೋಂದುಲ್ಲ. ಒಂದುವೇ ನಮ್ಮ ಬೈಕ್ R15 V3 2021 ಎಡಿಷನ್ ನೆತ್ತ ಬಗ್ಗೆ ಜಾಸ್ತಿ ಸ್ಪೆಸಿಫಿಕೇಶನ್ ಕೊರೋಡೊಂದು ಇಜ್ಜಿ ಮಾತ್ರೆಗಳ ಗೊತ್ತಿತ್ತೇನೆ ಬಲೆ ಬೈಕ್ ಪೋಂದು ವ್ಲಾಗ್ ಮಾಡ್ಪುಗ. ಎಸ್ ಗೈಸ್, ವಾಯ್ಸ್ ಓವರ್ ದಾಯಿ ಕೊರೊಂದುಲ್ಲೆ ಪಂಡ ಎಂಕುಲು ಪಿದಾಡ್ನಗನೆ ಫುಲ್ಲು ಸೆಟಪ್ ಚೆಕ್ ಅವರ ಮಂತದ ಪೋಯಿನಿ ಮೈಕ್ ಪೊಸಿಷನ್ ಪೂರ. ಲಾಸ್ಟ್ಗೆ ವೀಡಿಯೋಡು ಮ್ಯೂಟ್ ಆಪ್ಷನ್ ಒಂಜಿ ಕ್ಲಿಕ್ ಆದ್ ಬೋತನು ಆಟೋಮೆಟಿಕ್ ಆದ್ ಎಂಕ್ಲೆಲ್ಲ ಗೊತ್ತಿಜಿ ಎಂಚ ಮ್ಯೂಟ್ ಆತನ ಬಂದು. ಸೊ ಈ ವಿಡಿಯೋ ಒಂಜೀರು ಅಡ್ಜಸ್ಟ್ ಮಂತಲೆ ನೆಕ್ಸ್ಟ್ ವಿಡಿಯೋ ಹಿಡ್ದು ಎಂಕ್ಲೆ ಕ್ಲಿಯರ್ ಆದ್ ಮೈಕ್ ಕ್ಯಾಮ್ರಾ ಚೆಕ್ ಮಂತದ್ದು ಬ್ಲಾಗ್ಸ್ ಶುರು ಮಲ್ಪುವ. ಶುರುಕು ಗಾಡಿ ಬಲಿ ಪಡುತ್ತಾ ಅಂಚ ಡೈರೆಕ್ಟ್ ಪೆಟ್ರೋಲ್ ಪಂಪ್ಗೆ ಬತ್ತೀನಿ. ಪೆಟ್ರೋಲ್ ಪಂಪ್ ಬತ್ತಿಲ್ಲಗನೆ ಪಂಪ್ ದಾರೊಂಜಿ ಮೋನೆಗೆ ಝೂಮ್ ಪಾಡೀರು ಮೆದಾದ ಪೊಸತ್ತು ಕ್ಯಾಮರಾ ಪೂರ ತಿಕ್ಕ ಒಂದು ಮೆನೆಂಜಿನ ಅವತಾರ ಬಂದು ಎಸ್ ಅಂಚ ಫ್ಯೂಲ್ದ ಕರೆಂಟ್ ರೇಟ್ ಕೇಂದು ಶಾಕ್ ಆದ್ ಅಲ್ಪಡ್ದು ಪಿದಾಡಿಯ ವ್ಲಾಗ್ ಶುರು ಮಲ್ತದು ಮಸ್ತ್ ಪೊರ್ತಾಂಡು ಎಂಕಲ ಕೋ ರೈಡರ್ನೊಂಜಿ ಇಂಟ್ರೊಡ್ಯೂಸ್ ಮಲ್ತು ಕೊಡ್ತೀನಿ ಅಜ್ಜಿ. ಎಂಕಲ ಇನ್ನಿತ ರೈಡ್ಗೆ ಕೋ ರೈಡರ್ ಆದ ನಿತೇಶ್ ಬರೋಂದುಲ್ಲೆ. ಈ ವ್ಲಾಗ್ ಎಂಕ್ಲೆಗ್ ಕ್ಯಾಮರಾ ಎಕ್ಸ್ಪೆಕ್ಟ್ ಮಂತಿಲಕ ಆ್ಯಂಗಲ್ ತೆಗಿಜ್ಜಿ ಕ್ಯಾಮರಾ ಆ್ಯಂಗಲ್ ಲೋವರ್ ಆದೇ ಉಂಡು ನಲ್ಲ ಒಂಚೂರು ವೈಡ್ ಆ್ಯಂಗಲ್ ಬೋಡಿತ್ತನು ಅಂಚನೆ ವ್ಲಾಗ್ ಎಂಡ್ ಆಪಿನ ಮುಟ ಆಡಿಯೋ ರೆಕಾರ್ಡ್ ಆತನು ಹಿಂದೆ ಎಂಕ್ಲಿ ಹೆಣ್ಣಿದಿತ್ತೀನಿ ಆಡಿಯೋ ಇಂಚ ಕೈಕೊರ್ಂಡು ಇಪ್ಪಡು ಒಂದೊಂಜಿ ಎಕ್ಸ್ಪೀರಿಯನ್ಸ್ ಲಕನೆ ಆಪುಂಡು. ಮಾತಾ ಮೋಟೋ ವ್ಲಾಗರ್ಸ್ ಅಕ್ಲ ಹೆಲ್ಮೆಟ್ ಸೆಟಪ್ ಹಿಡ್ದು ಬರ್ಪಿನ ವಾಯ್ಸೇ ಅಕ್ಲ ವ್ಲಾಗ್ ಅಪ್ಲೋಡ್ ಮಾಡ್ಕೊಡ್ ಬಂದು ಏನದು ಉಪ್ಪೇರು ಅಂಡ ಆಡಿಯೋ ಕೈಕೊರ್ಂಡ ಮಸ್ತ್ ಪ್ರಾಬ್ಲಮ್ ಆಪುಂಡು. ಪಿರವರ ಅಕ್ಲೆಗ್ ರಡ್ ಬೇಲೆ ವಾಯ್ಸ್ ಓವರ್ ಇಂಚೈತೆ ಯಾನ್ ಇಂಚ ಎಡಿಟ್ ಮಾಡ್ತದ ವಾಯ್ಸ್ ಓವರ್ ಪಾಡೊಂದುಲ್ಲೆನ ಅಂಚನೆ ಅಕ್ಲೆಗ್ಲ ಎಡಿಟ್ ಮಾಡ್ಪರ ತಿಕ್ಕೊಂಡು ಅವು ಕಿರಿಕಿರಿ ಬೇಲೆ ಐಕಾದು ಮೋಸ್ಟ್ ಆಫ್ ದ ಯೂಟ್ಯೂಬರ್ಸ್ ಪೂರ ವಾಯ್ಸ್ ಓವರ್ ಕೊರ್ರೆ ಇಷ್ಟ ಮನ್ಪುಜೇರು. ಎಸ್, ಬ್ಯಾಕ್ ಟು ದ ಟಾಪಿಕ್. ಎಂಕ್ಲ ಚಾನಲ್ಗೆ ಯಾರನ್ನೆಲ್ಲ ಪುಸ್ತಕ ಬತ್ತಿತ್ತರ್ನ ನೆನ್ಪಡು ಸಬ್ಸ್ಕ್ರೈಬ್ ಮಾಡ್ಪುಲೆ ಅಂಚನೆ ಬೆಲ್ ಐಕಾನ್ ಪ್ರೆಸ್ ಮಾಡ್ಪುಲೆ ಆಯ್ನಾತ ವಿಡಿಯೋ ಶೇರ್ ಮಾಡ್ಪುಲೆ. ಎಂಕ್ಲ ಚಾನಲ್ ಬೈಕ್ ರಿಲೇಟೆಡ್ ಅಂಚನೆ ಟ್ರಾವೆಲ್ ರಿಲೇಟೆಡ್ ವಿಡಿಯೋಸ್ ಮಾತ ಅಪ್ಲೋಡ್ ಮತ್ತೊಂದು ವಿಡಿಯೋ ಇಂಟ್ರೆಸ್ಟಿಂಗ್ ಆದಿಪ್ಪುನು ಮಾತಾರ್ಲ ತೂಲೆ ಅಂಚನೆ ವ್ಲಾಗ್ ಕರೆಕ್ಟ್ ಆದ್ ಪೋಂದುಂಡು ಬಂದು ಏನದು ಕಟಿನಿ ಮತ್ತೊಂದೇ ಪೋಯ. ನೆಕ್ಸ್ಟ್ ಪಿರೊಂಜಿ ಪ್ರಾಬ್ಲಮ್ ರೆಡಿ ಆದ ಕಾತುಲ್ತದನ ಅವು ಕ್ಲಿಪ್ ಪಾರ್ದೆ ನೆಕ್ಸ್ಟ್ ನಿಖಲೆ ವಿಡಿಯೋ ತೂಲೆ ನಮ್ಮ ಬಾರ್ಡರ್ ಕ್ರಾಸ್ ಆಯ ನೆಕ್ಸ್ಟ್ ಸೀದಾ ಗ್ಯಾರೇಜ್ಗೆ ಬಿಡೊಂದುಲ್ಲೆ. ಗ್ಯಾರೇಜ್ಗ ಎಸ್ ಗ್ಯಾರೇಜ್ಗೆ ದಯ ಪಂಡ ಗಾಡಿದ ಚೈನ್ ಹೆವಿ ಲೂಸ್ ಆತನು ಕೈತಲ್ದ ನಿಯರೆಸ್ಟ್ ಗ್ಯಾರೇಜ್ ಶಾಪ್ಗೊಂದು ಗಾಡಿನ ಉಂತಾಯೆ. ಮೆಕ್ಯಾನಿಕ್ ಶಾಪ್ಗೆ ಬತ್ತಾತಡು ಮೆಕ್ಯಾನಿಕ್ ಏಜ್ರು ನಮ್ಮನೆ ಓನರ್ ಅಂತ ಅಂಚನೆ ನಮ್ಮ ಕೋ ರೈಡರ್ ಮುರುಕುಲು ಒಂದೇರು ಆಯ್ತು. ಬೈಕ್ ದಾದ ಪ್ರಾಬ್ಲಮ್ ಪಂಡ ಚೈನ್ ಒಂಚೂರು ಮಸ್ತ್ ಲೂಸ್ ಆತನು ಹೆವಿ ಲೂಸ್ ಆತನು. ಈ ಲೂಸ್ ಮತ್ತೊಂದು ಜಾಸ್ತಿ ಟ್ರಾವೆಲ್ ಮಾಡ್ಪರ ಪಂಡ ರಿಸ್ಕ್ ಚೈನ್ ಒಂಜಿ ಟೈಟ್ ಮಾಡ್ಪುಗ ಅಂದು ಮೆಕ್ಯಾನಿಕ್ ವೆಯ್ಟ್ ಮತ್ತೊಂದುಲ್ಲ. A few moments later. ಎಸ್ ಬತ್ತೇರು ಚೈನ್ ಟೈಟ್ ಮಾಡ್ಕೊಡಾತ್ರ ತೂಕ.
ಎಸ್, ಈ ಗ್ಯಾರೇಜ್ ಡೇ ಚೈನ್ ಟೈಟ್ ಮಂತದ್ದು. ನೆಕ್ಸ್ಟ್ ನಮ್ಮ ವ್ಲಾಗ್ ಕಂಟಿನ್ಯೂ ಮಾಡ್ತಾ. ಎಸ್, ನಾನು ನಾನ್ ಸ್ಟಾಪ್ ಡ್ರೈವಿಂಗ್ ಸೀದಾ ಗಾಡಿನ ಟೆಂಪಲ್ಗೆ ಬಿಡೋದಿಲ್ಲ. ಬಂದ ಆಲ್ರೆಡಿ ಟೈಮ್ ಆತನು, ಲೇಟ್ ಆಗ್ತೇನೆ. ಬೇಗ ಡೆಸ್ಟಿನೇಷನ್ಗೆ ರೀಚ್ ಆಗೋಡು. ವಿಡಿಯೋ ಎಂಚ ಉಂಡು ಬಂದು ಕಮೆಂಟ್ ಬಾಕ್ಸ್ ಪನ್ಲೆ ಅಂಚನೆ ಎಡೆಡ್ ಪ್ಲೇಸ್ ಸಜೆಷನ್ ಕೊರ್ಲೆ. ಎಂಗ ಪ್ಲೇಸ್ ಪೋಪ ಎಕ್ಸ್ಪ್ಲೋರ್ ಮಾಡ್ಪ ಗ್ಯಾರಂಟಿ. ಅಂಚನೆ ವಿಡಿಯೋದ ಎಡಿಟಿಂಗ್ ಎಂಚ ಉಂಡು ಒಂದು ಪನ್ಲೆ ಕಮೆಂಟ್ ಬಾಕ್ಸ್ ದಾಲ ಇಂಪ್ರೂವ್ಮೆಂಟ್ ಬೋರ್ಡ್ ಇತ್ತನ ಸಜೆಷನ್ ಕೊರ್ಲೆ. ನಮ್ಮ ಡೆಸ್ಟಿನೇಷನ್ಗೆ ನಾನು ಒಂಚೂರು ಕಿಲೋಮೀಟರ್ ಬಾಕಿ ಇಪ್ಪೀನಿ. ರೋಡ್ ಫುಲ್ ಕನ್ಫ್ಯೂಸಿಂಗ್ ಉಂಡು. ಮಸ್ತ್ ಸಮಯ ನೀಚಿ ಬರಂದೆ. ಸ್ವಲ್ಪ ಗಾಡಿ ಕೊಂಡಾಗ ಒಂತ ಜಾಗ್ರತೆ ಗಾಡಿ ನೋಡು. ದಾಯಪಂಡ 2 ವೀಲರ್ಸ್ ಬಕ 4 ವೀಲರ್ಸ್ ಮೂಮೆಂಟ್ ಬರ್ಪೇರು ಎಂಚ ಬರ್ಪೇರು ಎಂದು ಪನಿಯರ ಆಪುಜಿ. ಫಸ್ಟ್ ವ್ಲಾಗ್ ಟೆಂಪಲ್ ಚೂಸ್ ಮಂತಿನ ಒಂಜಿ ಬಾರಿ ಖುಷಿ. ಒವ್ವೇ ಬೇಲೆ ಮನ್ಪರೆತ್ತನಲ ಸುರುಕು ದೇವರ್ನ ಬ್ಲೆಸ್ಸಿಂಗ್ಸ್ ಬೋಡು. ವಿಘ್ನ ವಿನಾಶಕನ ಕಾರ್ಗ್ ಅಡ್ಡ ಬುಡ್ದು ಸುರುತ ವ್ಲಾಗ್ ಅಪ್ಲೋಡ್ ಆತಿನ ಒಂಜಿ ಬಾರಿ ಖುಷಿ ಉಂಡು. ಎಂಕಲ ಆಡಿಯನ್ಸ್ ಲ ಕೈಬಿಟ್ಟು ಪನ್ಪಿನ ಒಂಜಿ ನಂಬಿಕೆ. ಈ ವಾಯ್ಸ್ ಓವರ್ ಕೊರ್ಪಿನ ಒಂಜಿ ಲೈಟ್ ಬೇಜಾರಂಡ್ ಆತೆ. ಬಾಕಿದ ವ್ಲಾಗ್ ಮಾತ ಸೂಪರ್ ಆದೆ ಪೋಂದುಂಡು. ಪ್ರಾಬ್ಲಮ್ಸ್ ಮಾತ ಐತೇನೆ, ಅವನ್ ಮಾತ ಪತ್ತನೆಲ್ಲ ಹಾಕದು ಪೋಂದ್ ಎಪ್ಪೋಡು. ಫೈನಲಿ ಡೆಸ್ಟಿನೇಷನ್ಗೆ ರೀಚ್ ಆಯ. ಬತ್ತಿನ ಪ್ಲೇಸ್ ತೂದೆ ಕನ್ಫ್ಯೂಷನ್ ಆಂಡ್ ಎಲ್ಲಿಯ ಏಜ್ಡ್ ಬೈದಿನಿ ಇಡೆಗೆ ಇತ್ತ ಪ್ಲೇಸ್ ಪೂರ ಚೇಂಜ್ ಆತನ. ಕನ್ಫ್ಯೂಷನ್ ಉಂಡು ಫುಲ್. ಒಂಜಿ ಓಪನ್ ಗ್ರೌಂಡ್ ತಿಕ್ಕನು ಅಲ್ಪನೆ ಗಾಡಿಗೊಂದು ಉಂತಾಯೆ ದಾಲ ಪ್ರಾಬ್ಲಮ್ ಒಂದೊಂಜಿ ಧೈರ್ಯ ಆತೆ. ಬಕ್ಕ ಒಂಜಿ ದಾದ ಪಂಡ ಮುಲ್ಪ ಜಪ್ಪುನ ಒಂಜಿ ಅನಂತ ಪಾತೆರ್ ದುಪ್ಪೆ ದಾದ ಪಂಡ ಈ ಹೆಲ್ಮೆಟ್ ದ ವಿಷಯ ಅವೆ ನಿತೇಶ್ ಕೇಂದ್ ತೆಲ್ತೊಂದುಲ್ಲೆ. ದಾದ ವಿಷಯ ಪಂಡ ಲಾಸ್ಟ್ ಟೈಮ್ ಇಂಕಲ್ ಬೀಚಿಗೆ ಪೋದಿತ್ತ ತಣ್ಣೀರ್ ಬಾವಿ ಅಲ್ಪ ವೈಸರ್ ಇಜ್ಜಂದಿನ ಹೆಲ್ಮೆಟ್ ದೀತಿನಿ. ಒಂದೇ ಗಾಡಿ ಸೇಮ್ V3 ಹ್ಯಾಂಡಲ್ ಬಾರ್ಡ್ ತಿಕ್ಕದಿತ್ತೆ ಅವೇನೇ ಲಕ್ಕ ಒಂದ್ ಪೋತೇರು. ಹೆಲ್ಮೆಟ್ ಓಡೆ ಪೋರ್ ಎತ್ತನಲ್ಲ ಕ್ಯಾರಿ ಮಂತ ಒಂದೇ ಪೋಲೆ ನಿಕಲ್ ದೀದ್ ಪೋಚಿ ಬೈಕ್. ಎಸ್ ಬಲೆ ಟೆಂಪಲ್ ದಾವಲೆ ಪೋಯಿ. वक्रतुण्ड महाकाय सूर्यकोटि समप्रभ निर्विघ्नं कुरु मे देव सर्वकार्येषु सर्वदा. ಆ ಬ್ರಿಡ್ಜ್ ಇಂದ ಬಂದತೆ ಅಡೆಗೆ ಎತ್ತೆ ಪೋನಲ್ಲ ನಾನು ನಿಂತಿನ ಅಡೆ ಮುಟ್ಟ ಬರ್ಬೋದು ಸರಿ. ಈ ಕಡೆ ಬಿದ್ದಾಡಿಯಾ? ಅಯ್ಯೋ